ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿಸ್ ಥಿಂಕ್ಪೀಸ್ ಬೊಕ ಎಂಚಲ್ಲಾರ ಮಾತೆಲ್ಲ ಖುಷಿ ಖುಷಿ ಆ ಸೌಖ್ಯ ಎಲ್ಲರತೆ ಇನಿ ಮಂಗಳಾರತಿನಿ ಮತ್ತೆ ಚಳಿ ಪ್ರಪೋಣ್ ಕಮ್ಮಿ ಆಂಡ್ ಒಂಚೂರು ಸೆಕೆ ಶುರುವಾತನ್ ಬರ್ಸ ಬರ್ಪಿನ ಅಂದಾಜು ಉಂಡುಗೆತೆ ಮೈಸೂರು ಸೈಡ್ ಪೂರ ಬರೋನುಂಡು ಎಂಚ ಇಂಚಿಲ ಬರು ಒಂಚೂರು ಪನಿ ಬೂಡು ಅಂಚ ಬೊಕ್ಕದ ಅದು ಸ್ಪೆಷಲ್ ಇಜ್ಜಿ ಅಮ್ಮ ಚಾ ಪಡೊಂದುಲ್ಲೆರ್ ಎದುರುಡು ಯಾನು ಏರ್ ಕೊಡ್ದು ಬತ್ತೆ ಅಮ್ಮಲ ಬತ್ತಿತ್ತೇರು ಮೊಂದೆ ಎಕರೆ ಬಾಕಿ ಉಂಡಿ ಅನ್ನ ಅಂಚ ಪೂರ ಬೆಗತ್ ಕೂತಂಡು ಈಗ ಅಮ್ಮಗೆ ನಾನು ಪಲಾರಂಡಿಗೆ ಏನು ಈಗಲೇ ತೊಜಪೋವೆ ಅಂದು ಆಯ್ತು ಉಳ್ಳಾಯ್ದ ಬಂಡು ಬಡ್ದೀನಿ ನಾನು ಚೂರೇ ಮೆತ್ತೆ ಬಡ್ದೀನಿ ಚೂರು ಉಳ್ದು ಬಡ್ದೀನಿ ಅವು ಎರಡು ಮೂಜಿ ತಾರದ ಬಡ್ದೆ ನಸೆ ತಿಂದು ಲೈಕ್ ಆತನ ಟೇಸ್ಟಿ ಆತನ ಲೈಕ್ ಮಸಾಲ ತಂದು ತಿಂದ್ರೆ ರುಚಿ ಅಮ್ಮ ದೊಡ್ಡ ಕೂಡ ನೀರು ತಂದಿರು ಮೂಜಿ ಪೊಂಗು ಪರೋಟ ಅಂಚನ್ ತಾರದ ಅಂಚ ಮಾತೆರೆಗಳು ತಿಕ್ಕೊಂಡ ಮುಂಗೆ ಬೈದಿನ ಮುಂಗೆ ಮಲ್ಪೋಡ ಅಂದ ತಾರೆ ಮುಂಗೆ ಬರ್ತದ ಅಲ್ಲ ದೈ ಆದಿನ ಇಲ್ಲೇ ಮುಂಗೆ ಬೈದಿನ ಇಂಚ ತಾರೆ ಪುರ ಪಿದೆ ಪಾಡೋಣತ ಐಟ್ ಮುಂಗೆ ಅರ್ಬೋನ್ ಆಯ್ನ ದರ್ಬೋನ್ ಐಟ್ ಪೊಂಗು ಉಪ್ಪೋಣ್ ದಾದೆ ಪೊಂಗುವ ಉಂಡ್ರು ಲೇಟ್ ಅಂದ ಆಯ್ನ ದರ್ಪಲೆ ಅಂಚನ ಬೊಕ್ಕ ಇತ್ತ ತೀರ್ ಚಾ ಪುರೋನಿ ಮೂಸಿನಿ ಎನ್ನ ಕೈನ್ ಪುರ ಕೊಯ್ನಿ ಇದಾಲ್ ಕಂತೆ ಬಂದ ತಿನ್ನರೆ ನೀರು ಪರ್ಜಿ ತಾಡೋಣ ಊರ ಕೊಟ್ಟಿಲ್ಲ ಮಾಡ್ಕೊಳ್ಳಿ ಇಡೀ ಮಾಡ್ಕೊಳ್ಳಿ పేరు కొన్నది జన్న నిన్నుడు తిన్నోడు ಕಣ್ಣನ್ನದೆ ಮಾಲೆ ಮಕ್ಕ ಬನ್ನದಲ್ಲಿ ಕರೆಮಂಡೆ ಬರ್ತಾರೆ ಬೆಂಡೆಗೆ ಗೊಬ್ಬರ ಗೊಬ್ಬರ ಪಾಡು ಒಂದಾದು ಏನು ಆದಾಗ ಕಿದ್ದಿದ್ರು ತುಂಬ ಬಂಗಾಪನೆ ದೂರ ಕೊನಾರೆ ಗೊಬ್ಬರಗೆ ತಕ್ಕಾದೀನಿ ಬೆಂಡೆ ಸೈ ಆತಂದು ಗೊಬ್ಬರ ತಿಂದ ಸೈ ಓಕೆ ಸೊ ಬೈಯದ ಪುರ್ತಾಂಡು 5 PM ಅವನು ಬತ್ತಾಂಡು ಅಂಚ ಪಿದಾಡ್ ಪುರ ಇನ್ನು ನೀರು ಪಾಡ್ಗ ಒಂದು ಪ್ಲ್ಯಾನಿಂಗ್ ಮಾಡ್ತಾವಲ್ಲ ಬರ್ಸಲ್ಲ ಬೈದು ಜಿ ಬೆಚ್ಚಲ್ಲ ಉಂಡು ಅಂಚತ್ ಪುರ ಬೆಗತ್ ಪೋತಾನು ಒಕ್ಕಂಡೆ ಒಂಚೂರು ಆಡ್ತದು ಫುಲ್ ನೀರು ಪಾಡ್ದೆಕ್ಕ ಭಾರಿ ಸೋತು ಪೋಂಡು ಆಡ್ತದಾತ ಭಾರಿ ಸೋತಿನತ ಮೀಂದ ಕೈ ಪೊಂಡು ಪುಣ್ಣಿ ಇನಿ ಮುಂದು ಆತ ಭಾರಿ ಸೋತಂದ ಗರುವಾರ್ಪಿನಿ ಎಂದ ತೋರ್ಪುಂತುಳ ಡಿಸ್ಟರ್ಬ್ ಮಲ್ಪರಲ್ಲಿಗೆ ಇದೇ ಕಂಡೋಡು ನವಿಲ್ ತುಲೆ ಓ ಈ ಮುಲ್ಲನಾ ಇವತ್ತು ನವಿಲು ಚುಪ್ ಮನಿ ಪರಲ್ಲಿ ನಮ್ಮನ ಪಿಂಕಿನ ದೋಸ್ತಿಯೋ ಫ್ರೆಂಡ್ ಪಿಂಕಿನ ನವಿಲಿನಿ ಕೂಡ ಮಸ್ತ್ ಬರೋಂದುಲ್ಲ ಒಕ ನೆಟೆ ಪೂರ ಗರ್ತದೇರ್ತೆ ಅಲ್ಪ ಬಿತ್ತು ಪಾಡೇರು ನಮ್ಮ ತರಕಾರಿದ ಪೂರ ಮಾಮ ಬಂದು ಪೋತೇರು ಐತೆ ಅವು ಮಲ್ಪರಂಡು ಕೆಲಸ ಹಿಂಗೆ ಬಾಕಿ ಉಂಡು ಒಂದು ಗರಿದ ಅಂತಿನ ಕಿನಿ ಗರಿ ನಿಕ್ಲಿಕ್ಕೆ
ನೀರು ಪಾಡ್ದು ದೆಕ್ಕದಾಂಡು ನನ್ನ ಒಂಜಿ ಇಂಪಾರ್ಟೆಂಟ್ ಕೆಲಸ ಉಂಡು ಅವನಿಗ್ಲೆ ತೊಜೆ ಪೋಯದಾದಂದು ಮುಲ್ಪದೊಲೆ ಮಾಮ ಮಣ್ಣು ಜಿಂಜಾ ಪೋತಿರು ತೊಟ್ಟದೊಲೆ ನೆಟ್ಟೆ ಬಿತ್ತುಂಡು ಬೆಂಡೆದ ಪೂರ ಪೀರೆದ ಪೂರ ಅರವಂತಿ ನಿಕ್ಕು ಪಾಡ್ಲ ಒಂದು ಬೊಕ ನೀರು ಪಾಡ್ದು ಅಲ್ಪ ಸೈಡ್ ದಿಯರ್ ಅಂದಿತ್ತೇರು ಸೊ ಕೆಲಸ ನಮ್ಮ ಮಲ್ಪುಗಿತ್ತೆ. ಊರೇಕು ಬಿತ್ತು ಪಾಡ್ದಾಂಡು ಇಲ್ಲ ಪಿಂಕಿಲ ಹೆಲ್ಪ್ ಮಲ್ಪುಂಡು ನಿಂಕ್ ನನ್ನ ನೆಟ್ಟೆ ಸೆಟ್ ಮಲ್ಪುಗ ಒಂಜೆಂಜೆನೆ ಸೆಟ್ ಮಲ್ಪಾನು. ಒಂದು 2 ದಿನ ನಿಂಚ ಮಲ್ತೊಂದುಲ್ಲೆ ಪುಗೆ ಪಾಡೊಂದುಲ್ಲೆ ನೆಟ್ಟೆ ಉಮಿಲ್ ಪೂರ ಪುಣತೆ ಎತ್ತಲೆಗೆ ಒಂಚೂರು ಲಾಯ್ಕ್ ಹಾಪುಂಡು ಅಂಚ ಮಾತ್ರ ಮಸ್ತ್ ಜಾಗ್ರತೆ ಪೂಡ ಅಪ್ಪನ ಬೈ ಪೂರ ಉಂಟೆ ಸುತ್ತಮುತ್ತ ನಾನು ಮಸ್ತ್ ಜಾಗ್ರತೆ ಮಲ್ಪೋಯಾನು ಅಂಚ ಅಲ್ಲೇ ಪುಗೆ ಆನಗವರ ಅಂಚಿ ಮದ್ದು ಹಿಡ್ಕೊಂಡು ದೀಪಾನು ಕಂಜಿಲೆನ ಮಧ್ಯೆ